हाँ?
ಧರ್ಮನೇಮ 8ನೇ ತಾರೀಕು ಅಂಚನೆ ಈ ಧರ್ಮನೇಮದ ದಿನ ತಾನಿ ಹತ್ತು ದೇವತೆಗಳ ಅನ್ನಪಂಚಮಿಲ ಒಂದು ನೇಮಣಿ ಮಾಡ್ಕೊಂಡು ಒಂದು ಪೇರು ಬರೋದು ಅಂಜಾಜ್ ಮಲ್ದ ಐದು ಹತ್ರ ಈ ಅನ್ನಪಂಚಮಿಲಿ ಎಂಜಾಯ್ ಬಂದಿನ ಮಣ್ಣಾಗ ಬೆದರದ ಗಡಿಟ್ಟು ಅಮ್ಮುಕರಿಗೆ ಅದಕ್ಕೆ ತಿಗಿದಿನಿ ವಾರು போடுறது ಎಂದಲೇ ಗೊತ್ತಿಕ್ಕಿ ಅಂಥದ್ದು ಹೋದು ಧರ್ಮಸ್ಥಳದ ಕಡೆಗೆ ಹೋದು ನೆಲ್ಲಿ ಆಡಿ ಹೋದರು ಅನ್ನಪೇನು ಬಂದು ಅಂಚನೆ ಕುಟುಂಬಪುರಕ್ಕೆ ಬರ್ತದೆ ಕುಟುಂಬಪುರಟ್ಟು ನಾನು ದೇವರಿಗೆ ಬಂದು ಮುಖ್ಯ ಎತ್ತರ ಅಂತವರು ದೇವರನ್ನೇ ಲಿಂಗ ತಯಾರು ಮಾಡ್ಬೋದು ಅಂತಂದ್ರೆ ಅಂತೆ ಕದಿರಿಟ್ಟು ಲಿಂಗ ಕೊಡೋದು ಅವಳು ಸ್ಥಾಪನೆ ಆದರೆ ದೇವರಿಗೆ ಬಂದು ಮುಖ್ಯ ಎತ್ತರ ಕೊಟ್ಟಿಡುವಂಥದ್ದು ಅನ್ನಪ್ಪ ಪಂಜಲ್ಲಿ ಏನು ಪಂಪಾದಿನ ಅಂಚನೆ ಇಡೀ ಕುಟುಂಬ ಹೊನ್ನು ಆನು ಏರು ಉಳ್ಳಿರ ಅಕಲಿಗೆ ಆನು ಕುಟುಂಬದ ತಮ್ಮಲ್ಲೇ ಆನ್ ಬಂದಿನ ಒಂಜಿ ಭಾವನೆಡೆ ಅನ್ನಪ್ಪ ಪಂಜಲ್ಲಿ ಏನು ಬಂದರೆ ಪ್ರತಿಯೊಂದು ಕುಟುಂಬಕ್ಕೆ ಆನುಗೊಂಡು ಚಿನ್ನಕ್ಕೆ ಪಂಪಾದಿನ ಅಂಚನೆ ಹತ್ರ ಇನಿ ಏರಾಯಿ ದೊಂಪ ಪಾಡಾಯಿ ಚಪ್ಪರ ಐದು ಹತ್ರ ದೀಪಾಯಿ ಸುತ್ತೆ ಕೊಡಪಾಯಿ ಬೊಂಡ ಬಲಸಿ ಬಸರ್ನೆ ಇನ್ನು ಊತರ ತಿರುಗಿದ ಮೆತ್ತಿನೆಲ್ಲ ಇನ್ನು ಎಂಗಳ ಪಾಪದ ಕುಟುಂಬಕ್ಕೂ ನಿಕಲೆ ಗುತ್ತು ಬರಿಕೆದಕ್ಕೆ ಲೆತ್ತದು ಎಂಗುಳ ಮೂಲ ಒಂಜಿಕೊಂಡು ಪೇರು ಕೊಡೋದು ಎಂಗುಳ ಎಣ್ಣದ ಐದು ಹತ್ರ ಸಂತೋಷದ ಪರಿಪೂರ್ಣ 14 ಗಳಿಗೆ
दाना निकलना निकल दाना है दाना निकलो महीने फिर मना महीने बताओ नंबर पे तुमने इंजतरे अंजने इधर नगा पाया सीख के दिखा मन पाया हराम से क्या अरे भाई निकलेंगे डाल दे गूगल में डाल दे गूगल ಅಗ್ಗಿಯಾರ ತಿರುಗುತ್ತಾನೆ ಕುಂಜಿರು ಪೋಡು ಪತಿಮಾನಿ ತಿರುಗುತ್ತಾನೆ ಇತ್ತೆ రెండోది ఇది ಬರ್ತದೆ ಹೆಂಗೆ ಅಪಾಯ ಕೊಡ್ತೀನಿ ಹೊರತು ಅಂಜಾದ ನನ್ನ ಇತ್ತರದ್ದು ಬಡು ಭಾಷೆಡು ಕೈ ಭಾಷೆ ಹಿಡಿತೀನಿ ಅಂದ ಇತ್ತೆ ಬಾಯಿ ಜೊತೆ ಪಾತ್ರನ ಹೊರತು ಅಂಚಾದ ಇಡೀ ಸಂಸಾರ ಸ್ನಾನ ಬಂದಾಗ ಹೆಂಗೆ ಸಂತೋಷಡು ಇರಟ್ಟು ಪಾತ್ರ ಪಂಡಿದು ಪ್ರತಿಮಾನ ಬರ್ತದೆ
ನಂಬಿನ ಸಂಸಾರದ ಎನ್ನ ಗಂಡುಟ್ಟದ ಸಂಸಾರದ ದ್ವಾರ ಪ್ರತ ನಂಬಿ ಸಂಸಾರದ ಚಿತ್ವಲ ಗಂಡುಟ್ಟದ ಕುಲಕೋಟಿ ಕುಟುಂಬ ಸಮಸ್ತ ಸರ್ವೇರ್ಲಂದು ಮಾತೆಲ್ಲ ತುಂಬ ಮಾತೆ ಪೊಣ್ಣ ಮುತ್ತಿಯ ಸಣ ಸಂಸಾರ ಸರ್ವೇರ್ಲಂದು ಚಿತ್ವಲ ಎನ್ನ ಗಂಡುಟ್ಟದ ಸಂಸಾರ ಸಮಸ್ತ ಸರ್ವೇರ್ಲಂದು ನಾರಾಯಣ ಗಣೇಶ ಮಲ್ಲೆ ಮಾಶೇಷ ತುಂಬುದನ ಮಣ್ಣದ ಬೋಗರ್ದು ನನ್ನ ಚಾವಾಡ್ದ ತನು ಮದ್ದೋಡು ಚಿತ್ರ ಚಾವಾಡ್ದ ತನು ಮದ್ದೋಡು ತೂಕು ಚಿತ್ರ ದೈವಜಮಾದಿನ ಸಾರಥ್ಯ ಮತ್ತೊಂದು ಅವತ್ತೊಂದನಿಕ ತತ್ವಮೋಹನ್ ಚಿತ್ರ ಪೂರ ಹಿರಿಯರನ್ನ ಆಧಾರಣ ಮತ್ತೊಂದು ಇಳಿತಾದ ದಿನಕ್ಕೂ ಕುಲಕೋಟಿ ಕುಟುಂಬನು ದತ್ತ ಬಳತು ಉಂಟ ಒಂದು ಎನ್ನ ಮಾಮಲ್ಲವನ್ ಚಿತ್ರ ಗಂಡೋಟದ ಕುಟುಂಬ ಆಣ ತರಳಿ ಬತ್ರ ಪೊಣ್ಣ ಮುತ್ತೇಸನಂತ ಸಂಸಾರ ಸರ್ವೇಲ್ಲಂದು ನಂಬಿನ ಸಂಸಾರ ಸಮಸ್ತ ಸರ್ವೇಲ್ಲಂದು ನಾರಾಯಣ ಕಟೇಶ್ವರದು ಮಾಶೇಷ ತುಂಬುದನ ಮಣ್ಣಿನ ಬೋಗೊಡ್ದು ಅವತ್ತನ್ನ ಮಿತ್ತ ಮೇಗಿ ಲೋಕ ಬಿಡ್ದು ತೀರ್ಥಭೂ ಮಂಡಲಗು ಜಪ್ಪನ್ ಚಿತ್ರ ಬುಡ್ತಳು ಆಯನ್ನ ಒಡೆ ಮಾರುದ್ರ ದೇವರಿ ಕೊರಿಂಚಿತ್ರ ವರ ಬಳಸ್ಕಾರ ದಾದಬಂಡ ಆಡುನ ಗಂಟೆ ಬೀಜುನ ಚಾವಲ ಅಲವಿನ ಕರ್ಸಲಿನ ಗೋಪಾರ ಕಾರುಡಿಯಾನು ಮಿತ್ತ ಮೇಗಿ ಲೋಕ ಬಿಡ್ದು ತೀರ್ಥಭೂ ಮಂಡಲಗು ಜಪ್ಪನ್ ಚಿತ್ರ ಬುಡ್ತಳು ಎನ್ನಪ್ಪೆ ಪಂಜಿನ ಕಾಲಿ ಎನ್ನಪ್ಪೆ ಪಂಜಿನ ಗುಜ್ಜರೆ ಎನ್ನ ಅಪ್ಪೆಲ ಅಮ್ಮೇರ್ಲ ಮೆರೊಂದು ಬರ್ಪನ್ ಚಿತ್ರ ಪುರ್ತಳು ಎನ್ನ ಅಪ್ಪೆಗೆ ಒಂಜಿರಡ್ಡು ಮೂಜಿನಾಲು 7 ತಿಂಗೋಲ್ದ ಬಂಜಿನ ಪೊರ ತಿಂಗೋಲು ಆಪೇರು ಆ ಪುರ್ತಳು ಎನ್ನ ಅಮ್ಮೇರು ಪಂಜಿನ ಗುಜ್ಜೆರೆ ಲೆಪ್ಪೆರೆ ಪಂಜಿನ ಕಾಲಿ ಎನ್ನಪ್ಪೆ ಆ ಪುರ್ತಳು ಎನ್ನ ಅಪ್ಪೆಗೆ ಬಯಕದ ಬಲ ಪತ್ತು ತಿರೋಡೊಂದು ಆಸೆ ಮಲ್ಪನ್ ಚಿತ್ರ ಪುರ್ತಳು ಪಂಜಿನ ಗುಜ್ಜೆರೆ ಪೋಪೆರೆ ಬಯಕದ ಬಲ ಪತ್ತು ಕಣೆಯರೆ ಕೇನೆ ಒಕ್ಕುವೆರು ಕೆರೆಂಗು ದೋಡುವೆರು ಬಾರೆ ಬಲ್ಲಿಲೇನೆ ಕಿರುದಾಡಿಡು ಒಕ್ಕುವೆರು ಎನ್ನಪ್ಪೆಗೆ ಮೋವನ ಪಂಜಿನ ಕಾಲಿಗೆ ಬಯಕದ ಬಲಪತ್ತು ಕೊಂಡುದು ಬರುವೆರು ಎನ್ನಪ್ಪೆಗೆ 7 ತಿಂಗಳು ಕರಿಯೊಂದು ಬರ್ಕೊಂಡು 8 ತಿಂಗಳು ಸಿಕೆ ಒಂದು ಬರ್ಕೊಂಡು ವರ್ಮಣ ತಿಂಗಳು ಎನ್ನ ಅಮ್ಮೆರಡ ಗುಜ್ಜೆರಡೆ ಕೇಳುವೆರು ಓಯೇ ಗುಜ್ಜರ ನಮ್ಮ ಪುಟ್ಟಿನ ನಾಡು ಬೂಡು ಓಲೊಂದು ಕೇಳುವೆರು ಆ ಪೊರ್ತಳು ಪಂಜಿನ ಕಾಲಿಗೆ ಎನ್ನ ಅಮ್ಮೇರು ಬಂತೇರು ನಮ್ಮ ಪುಟ್ಟಿನ ನಾಡು ಬೂಡು ಪೂಲಾಂದ ಪಾದೆ ಪುರ್ಪಾಂದ ಏರ ಮನೆ ಎಂದು ಬಂತೇರು ಆ ಪೊರ್ತಳು ನಮ್ಮ ಪುಟ್ಟಿನ ನಾಡು ಬೂಡುಗು ಜಪ್ಪೋಡು ನಮ್ಮ ಕಟ್ಟಿನ ಕಾರಿಗೆ ಜಪ್ಪೋಡು ಒಂದು ಪಂಪೇರು ಆ ಪೊರ್ತಳು ಪೂಲಾಂದ ಪಾದ ಮಿತರ್ವರು ಪುರ್ಪಾಂದ ಎರ ಮನೆಗೆ ಬರ್ಪೇರು ಎನ್ನ ಅಪ್ಪೆಲ್ಲ ಅವತ್ತನ್ನ ಎನ್ನ ಅಮ್ಮೇರು ಗುಜ್ಜಿರಲ್ಲ ಆ ಪೊರ್ತಳು ಇರುವೆರು ಪಂಜಿಲು ಮೋಡು ಮೇರೆ ಒಂದು ಪಂಚಿತ್ರ ಪೊರ್ತಳು ಕಟ್ಟಿನ ಕಾರಿಗೆ ಎನ್ನಪ್ಪೆ ಬಲತ್ತ ಕಾರು ತಡ್ಯದ ಉಲಾಯಿ ದೀಪೇರು ದತ್ತಕಾರನ ತಡ್ಯದ ಉದಯ ದೀಪನ್ ಚಿತ್ರ ಪೊರ್ತಳು ಎನ್ನ ಅಪ್ಪೆಗೆ ಬಂಜಿಡು ಬೇನೆ ಬರ್ಕೊಂಡು ಎನ್ನಪ್ಪೆಗೆ ಬಂಜಿಡು ಬೇನೆ ಬರ್ಪನ್ ಚಿತ್ರ ಪೊರ್ತಳು ಎನ್ನಪ್ಪೆ ಮುರುಳುದನ ಏಲೇಲೆ ಲೋಕೋಗು ಕೇನುಡು ಬಲತ್ತಾಲೆಡು ಬೇನೆ ಬರ್ಪನ್ ಚಿತ್ರ ಪೊರ್ತಳು ಎನ್ನಪ್ಪೆ ನರಳೆದನ 14 ಲೋಕೋಗು ಕೇನುಡು ನರಳೆದು ಮುರುಳುದು ಏಲ ಪಂಜಿದ ಕಿನ್ನಿಲೆಗೆ ಎಂಕಿಲೆಗೆ ಜನ್ಮ ಕೊರಿಯರು ಆ ಪೊರ್ತಳು ಸೆಟ್ವಾದ ಜನ್ಮ ಕೊರನ್ ಚಿತ್ರ ಪೊರ್ತಳು ಎಂಕಿಲೇನು ಮೋಡು ಎಂಕಿಲ್ನ ಅಪ್ಪೆ ಪಂಜಿನ ಕಾಲಿ ಸಾಂಕೋರಿ ಮೋಕೇಡು ಸಾಂಕುನ್ ಚಿತ್ರ ಪೊರ್ತಳು ಪಾರ್ವತಿ ದೇವಿಗಿಂದು ನರ್ತನ್ ಚಿತ್ರ ನಂದಾನಂದ ಬಿತ್ತಲು ಆ ಪೊರ್ತಳು ಈಶ್ವರ ದೇವರ ನರ್ತನ್ ಚಿತ್ರ ನಂದಾನಂದ ಬಿತ್ತಲು ಎಂಕುಲು ಅಲ್ಪಲ ಎಂಕಲ ಪಂಜಿದ ಬುದ್ಧಿ ಬುಡ್ಜ ಎಂಕುಲು ಆ ಪಾರ್ವತಿ ದೇವಿಗಿಂದು ನರ್ತನ ನಂದಾನಂದ ಬಿತ್ತಲಿನ ಪೊಗ್ಯ ಸುಡು ಸುಗಾರ ಮಲ್ತ ಆ ಪೊರ್ತಳು ಮಾಲ ಪರ್ವತಡಲ್ಲಿ ಈಶ್ವರ ದೇವರು ಏಲೇಲೆ ಲೋಕದ ಕೋಪನು ಗೋಪೇರು ಓಯೇ ಪಾರ್ವತಿ ನಮಕ್ಕಿಂದು ನರ್ತನ ನಂದಾನಂದ ಬಿತ್ತಲ್ನ ಅವನ್ 7 ಪಂಜಿದ ಕಿನ್ನಿಲು ಸುಡು ಸುಗಾರ ಮಲ್ತಾತ್ತ ಈಶ್ವರ ದೇವರು ಏಲೇಲೆ ಲೋಕದ ಕೋಪನು ಗೋಪೇರು ಆ ಪೊರ್ತಳು ತನವನ್ಯ ಪಾರ್ವತಿ ಲೆಪ್ಪೇರು ಓಯೇ ಪಾರ್ವತಿ ನಮ್ಮ ಪಂಜಿದ ಬೋಂಟೆಗೆ ಜಪ್ಪೋಡು ಪಂಜಿದ ಮಿನದಾನ ಮಲ್ಪೊಡು ಕೇಣುನ್ ಚಿತ್ರ ಪೊರ್ತಳು ಎನ್ನ ಬೊಲ್ಲಿದ ಬಾಣ ಬಂಗಾರದ ಬೀರು ಕೊರ್ಲೆ ಅಂದ ಪಾರ್ವತಿನ ಕೇಳುವೆರು ಆ ಪೊರ್ತಳು ಪಾರ್ವತಿ ಆಟ ಕಟ್ಟುವೆರು ಚಲಬುಡು ಪೂಜೆರು ಓಯೇ ಈಶ್ವರ ಈರಾಂಡ ಪೋಪುನ ಬೋಂಟೆಗೆ ಯಾನ್ನ ಬರ್ಪ ಎಂದು ಪಾರ್ವತಿ ಕೇಳುವೆರು ಆಣವಂಜೋಗುಲು ಪೋಪುನ ಬೋಂಟೆಗೆ ಪೊಣ್ಣು ಪುಂಜೋಗುಲು ಬರಿಯರ ಬಲ್ಲಿಂದ ಈಶ್ವರ ನಮ್ಮ ಪನೆ ಹಾಪುನು ಪಾರ್ವತಿ ದೇವಿ ಆಟ ಕಟ್ಟುವೆರು ಚಲಬುಡು ಪೂಜೆರು ಆ ಪೊರ್ತಳು ಪಾರ್ವತಿದ ಈಶ್ವರ ಪನ್ಪೆರು ಓಯೇ ಪಾರ್ವತಿ ಬರ್ಪುನಿ ಅಂಡ ಬಲ ಕೇನ್ನೆಂದು ಬರಡ ತುಯ್ಯೆಂದು ಬರಡ ಪನ್ಪೇರು ಆ ಪೊರ್ತಳು ಬೊಲ್ಲಿದ ಬಾಣ ಬಂಗಾರದ ಬೀರು ಪತ್ವೇರು ಪಾರ್ವತಿದ ಅಪ್ಪಣೆ ಕೊರ್ಪೇರು ಈ ಪೊಣ್ಣಾಯ್ತೋನು ದೆಪ್ಪಡು ಆನಾಯ್ತ ಸಿಂಗಾರ ಆವಡೊಂದು ಪಾರ್ವತಿದ ಈಶ್ವರ ಪನ್ಪೇರು ಆ ಪೊರ್ತಳು ಪಾರ್ವತಿ ದೇವಿ ಸೊಂಟೋರ್ದು ತೀರ್ತು ಆನವತಾರನು ತಾಳ್ವೇರು ಸೊಂಟೋರ್ದು ಮಿತ್ತು ಪೊಣ್ಣವತಾರನು ತಾಳ್ವೇರು
ఆనులత్తు పొన్నులత్తు పనిపించిన ఆ యువేశ భీషణుడు విదడు చిత్ర పడుతుడు ఈశ్వర దేవేరు ఒంజి బాణ వైపేరు ఒంజి బాణుడు ಸಾವಿರ కోగిల పక్కిలేని జైపేరు ఆ పొడుతుడు అడ్డన బాణ వైపేరు అయిన ఆజి పంజిద కిన్నిలేని జైపేరు కడే కోరిన చిత్ర యాను ಮೂಜನ ಬಾಣ ವೈಪೇರು ಆ ಪೊರ್ತುಡು ಯಾನು ಮೇ ಒಂದು ಪುಂಚಿತ್ರ ಪೊರ್ತುಡು ಮೂಜನ ಬಾಣ ಎಂಕ ಬಿಡ್ಪೇರು ಎಂಕ ಬಿಡ್ಚಿತ್ರ ಬಾಣ ಎನ್ನ ಬಲತ್ತ ಅಲ್ಲೇಡು ಪಿದಾರ್ದನ ಬಾಣ ಎಡತ್ತ ಅಲ್ಲೇಡು ಪಿದಾಂಡು ಯಾನು ಮುಳ್ಳುದನ ಏಲೇಲೆ ಲೋಕೋಕು ಕೇನುಡು ಎಡತ್ತ ಅಲ್ಲೇಡು ಪಿದಾಡ್ನ ಬಾಣ ಬಲತ್ತ ಅಲ್ಲೇಡು ಪಿದಾಂಡು ಯಾನು ನರಳಿದನ 14 ಲೋಕೋಕು ಕೇಂಡು ಆ ಪೊರ್ತುಡು ಪಾರ್ವತಿ ದೇವೇರು ಯಾನು ಕನ್ನಡಿ ಕರುದುಕ ಬಿಡ್ಪೇರು ಓಯೇಶ್ವರ ಪೂರ ಪಂಜಿದ ಕಿನ್ನಿನ ಕೆರಿಯರ ಎಂದು ಪನ್ಪನ್ ಚಿತ್ರ ಪಾರ್ವತಿಗೆ ಜೋಕುಲು ಜಂದಿನ ಚಿತ್ರ ಪೊರ್ತು ಆ ಪೊರ್ತುಡು ಎಂಕ ಜೋಕುಲು ದಾಂತಿನ ಪೊರ್ತುಡು ಎಂಕ ಒಂಜಿ ಸೈತಿ ಪಂಜಿನ ಜುವಪ್ಪ ಮಲ್ಕೊಡು ಎಲ್ಲ ಪಂಜಿನ ಪಂಪೇರು ಆ ಪೊರ್ತುಡು ಈಶ್ವರ ದೇವರು ನಾಗಲೋಕದ ನಾಗದರ್ಬೇನು ಪತ್ತುವರು ಸೈತಿ ಪಂಜಿನ ನಾನು ಜುವಪ್ಪ ಮಲ್ಪೇರು ಪಾರ್ವತಿ ದೇವಿನ ಸರಂಗಿಗೆ ಪಾಡುವರು ನಾನಿಕ್ಕ ಜೋಕುಲು ದಾಂತಿನ ಕೊಂದೊಂಜಿ ಪಂಜಿದ ಕಿನ್ನಿ ದಿಕ್ಕಿಂದ ಪಂಪೇರು ಆ ಪೊರ್ತುಡು ನಾನು ಪಂಜಿದಕ್ಕಿ ನೀನು ಮೋಡು ಸಾಂಕ್ವೇರು ಪಾರ್ವತಿ ತೀರ್ಥ ಭೂಮಂಡಲದು ಮಿತ್ತ ಮೇಗಿಲೋಕೋಗು ಕೊಣಪೇರಿಯ ನಾನು ಮೇಗಿಲೋಕೋಡು ಕೊನದು ಮೋಡಿಯ ನಾನು ಸಾಂಕು ಚಿತ್ರ ಪೊರ್ತುಡು ಆ ಪೊರ್ತು ಕಾಲ ಸಂದರ್ಭ ಪ್ರಕಾರ ಯಾನು ಎಲ್ಲೆ ಪೋದು ಮಲ್ಲಾಪುನ್ ಚಿತ್ರ ಪೊರ್ತು ಆ ಎಲ್ಲೆ ಪೋದು ಮಲ್ಲಾಪುನ್ ಚಿತ್ರ ಪೊರ್ತುಡು ಮಿತ್ತ ಮೇಗಿಲೋಕೊಡ್ಲ ಎನ್ನ ಪಂಜಿದ ಬುದ್ಧಿನಿ ಯಾನು ಅಲ್ಪಲ ಬುಡ್ಜಿಯಾನು ಯಾನು ಕೆಸರನ್ನು ಪೋಡಿಲ್ಲ ಪೊರ್ತುನೆನ್ನ ತಿಂದ ಬುಚ್ಚಾನೆನ್ನ ತಿಂದ ಆ ಪೊರ್ತುಡು ಚಿತ್ತನ ಪಂಜಿನ ದಿಯರ ಬಲ್ಲಿ ಪಂಪೇರು ದೇವರ ಕಲೆಗೆ ಅಮೂರ್ತದ ಭಾವನ ಬಳಸಿದಿರು ಅಸುರೇಲ ಕಲೆಗೆ ಸಿಂಗಿದ ಭಾವನ ಬಳಸಿದಿರು ದೇವರ ಕಲ್ನ ಅಮೂರ್ತದ ಭಾವನೋಡು ಜೆತ್ತು ಪೊರಡಿಯಾನು ಅಸುರೇಲ ಕಲ್ನ ಸಿಂಗಿದ ಭಾವನೋಡು ಮೇದು ತಿಂದಾನು ಈಶ್ವರ ದೇವರು ಕೋಪಡು ನನ್ನ ಚಿತ್ರ ಪಂಜಿನ ದಿಯರ ಬಲ್ಲಿ ಪಾರ್ವತಿ ರಕೇನ್ ಪಂಪೇರು ನನ್ನ ಮುಂಡು ಮಾಲಿಗೆಡು ಗುಂಡು ಸಂಕಲೆಡು ಕಟಬಾಡ್ವೇರು ಯಾನು ಎಡತ್ತು ನುರ್ಕುದು ಎಡ ಸಂಕಲೆ ಪೊಲ್ತೆ ಬಲತ್ತು ನುರ್ಕುದು ಬಲ ಸಂಕಲೆ ಪೊಲಿಪುನ್ ಚಿತ್ರ ಪೊರ್ತರು ಪಾರ್ವತಿಡ ಈಶ್ವರ ನೆತ್ತದು ಬಂದ್ಪೇರು ಚಿತ್ರ ಪಂಜಿನ ನನ್ನ ಮಿತ್ತು ಮೇಗಿಲೋ ಕೊಡ್ದು ಇಂದ ಒಂದು ತೀರ್ಥ ಭೂಮಂಡಲಕ್ಕೆ ಜಪಡ ಅವಡೊಂದು ಪಂಪನ್ ಚಿತ್ರ ಆಪೇಕ್ಷ ಮಲ್ಪೇರು ಆ ಪೊರ್ತುಡು ನನ್ನ ಚಿತ್ರ ಪಂಜಿನ ಖಾಲಿ ಪಂಜಾದೇ ಜಪಡ ಅಂಡೆ ಆ ಒಂದು ತೀರ್ಥ ಭೂಮಂಡಲ ಹೊಡೆದು ಉಂಬ್ಯಾಡ್ದು ದಾದಾಂಡಲ ಒಂಜಿ ಕಾರ್ಯಾಭಾಗ ಅವಡೊಂದು ಪಂಪನ್ ಚಿತ್ರ ಯೋಚನೆ ಮಲ್ಪುನ್ ಚಿತ್ರ ಪೊರ್ತು ಆ ಪೊರ್ತು ಯೋಚನೆ ಮಲ್ಪುನ್ ಚಿತ್ರ ಪೊರ್ತುಡು ಎಂಕ್ ಪುರಪುದಾನೆ ಪಂಜಿಂದೆ ದೀಂಡಯ ಒಂದು ಗಣಮಣಿಯಿಂದ ಪನ್ಪಂಚಿತ್ರ ಎಂಕ್ ಪುರಪ್ಪನ ಕೊರ್ಪೇರು ಅಣ್ಣಪ್ಪೆಯಿಂದ ಪನ್ಪಂಚಿತ್ರ ನಾಮಕರಣವನ್ನು ಕಟ್ಟುವರು ಅಣ್ಣ ಪಂಜುರ್ಲಿಂದ ಪನ್ಪಂಚಿತ್ರ ಮೋಕೆಡಿಯನ್ನು ಲೆಪ್ಪುವರು ಆ ಪೊರ್ತು ಸಂದರ್ಭ ಪ್ರಕಾರ ಜನ ಏನಡ್ದು ದಾನತೀರ್ಥ ಭೂಮಂಡಲಡು ಕಾರ್ಯಕಾಜ್ಯ ಆವಡೊಂದು ಕೇಣುನ್ ಚಿತ್ರ ಪೊರ್ತುಡು ದೇವರ ದಾಂತಿನ ಒಂಜಿ ಜಾಗುಂಡು ಕುಡುಮಪುರ ಅಂದ ಪನ್ಪೇರೈಕಿಂದ ಪನ್ಪಂಚಿತ್ರ ಭಾಷೆ ಕೊರಿಯರು ಆ ದೇವರ ದಾಂತಿನ ಜಾಗಡಿ ಈ ಲಿಂಗಸ್ಥಾಪಕ್ಕೆ ಧರ್ಮಸ್ಥಾಪಕ್ಕೆ ಎಂದು ಪನ್ಪಂಚಿತ್ರ ಪುರಪುಡಿ ಅಲ್ಪ ಮೆರಪ ಅಂದ ಪನ್ಪಂಚಿತ್ರ ವಾಕದಾನವನ್ನು ಕೊರಿಯರು ಆ ಪೊರ್ತುಡು ಪಂಡಿನಾಲಾಯ್ ದೊಂಡೆಡಾಡಲು ಮಿತ್ತು ಮೇಗಿ ಲೋಕಬುಡಿಯ ತೀರ್ಥ ಭೂಮಂಡಲಕ್ಕೆ ಜಪ್ಕೊಂಡೆ ಆ ಭೂಮಂಡಲಕ್ಕೆ ಜಪ್ಪನ್ ಚಿತ್ರ ಪೊರ್ತುಡು ಜನ ನನ್ನ ಮಾಮಲ್ಲವನ್ ಚಿತ್ರ ಅಮ್ಮುಕ್ಕ ಬಳ್ಳಾದಿ ಬೆದ್ರದ ಬಸಾದಿರ್ದು ಬರ್ಪನ್ ಚಿತ್ರ ಪೊರ್ತುಡು ಮಧ್ಯಾಹ್ನ ಪೂಜೆ ಕರ್ತದ ಬರ್ಪನ್ ಚಿತ್ರ ಪೊರ್ತು ಬಸ್ತಿರ್ದು ಪೂಜೆ ಕರ್ತದ್ದು ಬರ್ಪನ್ ಚಿತ್ರ ಪೊರ್ತುಡು ಉಡುಪಿ ಪರ್ಯಾಯ ಮಠದ್ದು ವಾದಿರಾಜ ಸ್ವಾಮಿಲು ಅಮ್ಮುಕ್ಕ ಬಳ್ಳಾದಿಗೆ ಎದು ಸಹದ್ರ ಆಪೇರು ಆ ಉಡುಪಿ ಪರ್ಯಾಯ ಮಠದ್ದು ವಾದಿರಾಜ ಸ್ವಾಮಿಲು ಬರ್ಪನ್ ಚಿತ್ರ ಪೊರ್ತುಡು ನನ್ನ ಅಮ್ಮುಕ್ಕ ಬಳ್ಳಾದಿಗೆ ತಿಕ್ಕೊಂಡ್ವೇರು ಆ ಪೊರ್ತುಡು ಅಮ್ಮುಕ್ಕ ಬಳ್ಳಾದಿ ಈತನ ಬೂಡುಗೆ ಯಾನ್ ಬರ್ಪೆ ಅಂದು ಕೇಳುವೇರು ಆ ಪೊರ್ತುಡು ಕಾಲ ಸಂದರ್ಭ ಪ್ರಕಾರವಾದ ಅಮ್ಮುಕ್ಕ ಬಳ್ಳಾದಿ ಬೂಡುಗುಲೆ ತುಂಬೋಪೇರು ವಾದಿರಾಜ ಸ್ವಾಮಿಲೇನು ವಾದಿರಾಜ ಸ್ವಾಮಿಲೆಗೆ ನನ್ನ ಮಧ್ಯಾಹ್ನದ ಭೋಜನ ಆವಡನ್ನು ಕೇಳುನ್ ಚಿತ್ರ ಪೊರ್ತುಡು ನನ್ನ ಮಧ್ಯಾಹ್ನದ ಭೋಜನಗೂ ಕುಲ್ಲುನ್ ಚಿತ್ರ ಪೊರ್ತುಡು ಜಲಕ ಶುದ್ಧ ಆಪೇರು ಜಲಕ ಶುದ್ಧ ಆಧಾರಿಗೆ ಮಧ್ಯಾಹ್ನದ ಭೋಜನ ಆವಡಂದ ಶಿವಲಿಂಗಕ್ಕೂ ಪೂಜೆ ಆವಡೊಂದು ಅಮ್ಮುಕ್ಕ ಬಳ್ಳಾದಿರ ಕೇಳುವರು ಆ ಪೊರ್ತುಡು ಅಮ್ಮುಕ್ಕ ಬಳ್ಳಾದಿ ಕನ್ನಡ ಕರೆದುಕ ಬಿಡ್ಪೇರು ಓಯೇ ವಾದಿರಾಜ ಸ್ವಾಮಿಲ ಎಂಕುಲಿತ್ತಿನ ರಾಜೋಡು ಕುಡುಮಪುರೊಟ್ಟು ಶಿವಲಿಂಗ ಅಜ್ಜಿಯಿಂದ ಪಂತೀರು ಆ ಪೊರ್ತುಡು ಯಾನು ಎದುರು ಸದ್ರ ಆಪೇನು ಶಿವಲಿಂಗದ ಅಂತಿನ ರಾಜ್ಯೋಡು ಯಾನು ಅಣ್ಣ ರಸ ಮುಟ್ಟ ಎಂದು ಆ ಪೊರ್ತುಡು ತೀರ್ಮಾನ ಕೊರ್ಪೇರು ವಾದಿರಾಜ ಸ್ವಾಮಿಲು ಅವಣ್ಣ ಆ ಪೊರ್ತುಡು ಅಮ್ಮುಕ್ಕ ಬಳ್ಳಾದಿ ಕನ್ನಡಿ ಕರೆದುಕು ಕೊಡ್ಪೇರು ನನ್ನ ವಾದಿರಾಜ ಸ್ವಾಮಿನ ತಾಪಗು ಇದೀ ಒಂದು ರಾಜ್ಯ
పొతుదు పోవా పన్పుంచిత్తున ಯೋಚನೆ ಮಲ್ಪುಂಚಿತ್ನ ಪುರ್ತರು ಯಾನು ಅನ್ನ ಪೇದು ಮೂಡಾಯ್ ಕುಡುಮಗು ಜತ್ತೊಂಡ್ಯಾನು ಅಮ್ಮುಕ ಬಳ್ಳಾಲ್ದಿಗೆ ಎದೆ ತಟ್ಟದ ಭಾಷೆ ಕೊರಿಯಾನು ಅಮ್ಮುಕ ಬಳ್ಳಾಲ್ದಿ ಕನ್ನಡ ಕರುದುಕ್ಕ ಬಿಡಾಡಿ ಪನ್ಪುಂಚಿತ್ನ ಭಾಷೆ ಕೊರಿಯ ಯಾನು ಬೊಲ್ಲಿ ಮೂಡ್ದು ಬೊಲ್ಪಾವಡಂಡ ಯಾನು ಈ ಮನ್ನಡೆ ಶಿವಲಿಂಗನು ಕೊನೋದು ನಾಟವೇ ಎಂದು ಪನ್ಪುಂಚಿತ್ನ ಭಾಷೆ ಕೊರಿಯ ಆ ಪಡ್ತುಡು ಎನ್ನ ಅಮ್ಮುಕ ಬಳ್ಳಾಗಿನ ತಿರುವುಲ್ಲ ಮೋನೆಡೆ ತೆಲಿಕೆ ಬರ್ತದೆ ಈ ಏರೆಂದು ಪನ್ಪುಂಚಿತ್ನ ವಿಚಾರಣೆ ಕೇಂದೇರು ಯಾನು ಆ ಪಡ್ತುಡು ಅಮ್ಮುಕ ಬಳ್ಳಾದಿಗೆ ತಾನೇ ಭಾಷೆ ಕೊರಿಯಾನು ಸೆಟ್ವಾಲೆ ನಾನು ದೇವೇರಿಂದ ನಮ್ಮನ್ನ ನಿಖಲ ಪಾಲಿಗೆ ಯಾನು ದೇವೇರು ಅವತ್ತಂದು ದೈವ ಅಂದು ನಮ್ಮೊಂದು ಬರ್ತಾಡೆ ಅನ್ನಿಕಲ ಪಾಲಿಗೆ ದೈವ ಅಂದು ಪನ್ಪುಂಚಿತ್ರ ಭಾಷೆ ಕೊಡ್ದು ನೆತ್ತ ತೀರ್ಮಾನ ಬೊಕ್ಕ ಕೊರಪೆ ಅಂದು ಪನ್ಪುಂಚಿತ್ರ ಭಾಷೆ ಕೊರಿಯ ಪಂಡಿ ನಾಲಾಯ್ ದೊಂಡೆಡ ಅವಡೊಂಡ ಕುಡುಮಪುರನು ಬಿಡೊಂಡೆ ಕದ್ರ ಮಂಜನಾಥ ಸಾನ್ನಿಧ್ಯೋಗ ಉಂಡೆ ಕದ್ರಿಗೆ ಬತ್ತೊಂಡೆ ಕದ್ರಿಗೆ ಬರ್ಪುಂಚಿತ್ರ ಕೊಡ್ತರು ಕದ್ರಿಡಿ ಮಂಜನಾಥ ದೇವರಿಗೆ ಏಳು ಬಾಕಿಲುಂಡು ಏಳು ಬಾಕಿಲ್ಡು 7 ಜನ ಜೋಗಿಯರಸುಲು ಬಲ್ದು ಕುದ್ರೆ ಬಲಿಯ ಸತ್ತಿಗೆಡು ಅಂತುದೇರು 7 ಜನ ಜೋಗಿಯರಸೆಲ್ಗೆ ಮಾಯದ ಅಮಲ್ದ ಭಂಗಿನ ಪಾಡೊಂಡೇನು 7 ಜನ ಜೋಗಿಯರಸುಲು ಸಯನೊಡು ಬೂರೊಂಡೇರು ಆ ಪುರ್ತುಡು 7 ಬಾಕಿಲ್ಡು 7 ಬೂತಿಕೊಲು ಗಂಡಿಗೆ ಗಾವೆಲಾದ ಮಂಜನಾಥ ಗುಂತುದೇರು 7 ಬೂತಿಕೊಲನ್ನ ಕದ್ರದ ಗುಡ್ಡೇಡು ಶಾಂತ ಸಮಾಧಾನ ಅಂದ್ಕೊಂಡೆ ಮೆಗ್ಗೆ ತಿಮ್ಮಪ್ಪ ದೇವರನ ಪೀಠವನ್ನು ಗದ್ದಾದ ಬಿಡಿಯಾನು ಮೆಗ್ಗೆ ತಿಮ್ಮಪ್ಪ ದೇವರ ಪೀಠ ಬಿಡೊಂಡೆ ಮಂಜನಾಥನ ಪೀಠಗೆ ಕೈಕೊರ್ಪುಂಚಿತ್ತನ ಪುರ್ತುಡು ಮಂಜನಾಥ ದೇವರು ಉದ್ಭವ ಹೊಂದಿರು ದಾನೆನ್ನಪ್ಪ ದಾನೆ ಕಾರ್ಯ ಕಾಜೋಡು ಬತ್ತಂದು ಕೇಳುವಿರಿ ಆ ಪುರ್ತುಡು ದೇವರದ ಅಂಚಿನ ಕಲಟಿ ಇಂಕ ದೇವರನ್ನು ನಿರ್ಮಾಣ ಮಲ್ಪೊಡನ್ನು ಪನ್ಪುಂಚಿತ್ರ ಭಾಷೆ ಕೊರಿಯಾನು ಅಪಗಂಡ ನಿಕ್ಕ ಮಿತ್ತು ಜಲಕಾಂದ 7 ಕೆರೆ ಉಂಡು ಬಂದಿರು ಆ ಜಲಕಾಂದ 7 ಕೆರೆಟ್ ಕಾಸಿಡ್ದು ಬೈದ 1001 ಲಿಂಗ ಉಂಡು ಬಂದಿರು ಆ 1001 ಲಿಂಗೋಡು ನಿಕ್ಕು ಬೋಡಾಪುಂಚಿತ್ರ ಪಂಚವರ್ಣದ ಲಿಂಗೊಂಡು ಜ್ಯೋತಿಷ್ಠ ಲಿಂಗೊಂಡು ಬಂದಿರು ಆ ಪುರ್ತುಡು ಮಿತ್ತು ಜಲಕಾಂದ 7 ಕೆರೆಕ್ಕೆ ಜತ್ತ ಮೀನು ಮಚ್ಚೇಲೇನು ಮಾಜಾದು ಕೊರಿಯಾನು ಮೀನು ಮಚ್ಚೇಲೇನು ಮಾಜಾದು ಕೊಡ್ದು 1001 ಲಿಂಗೋಡು ಜ್ಯೋತಿಷ್ಠ ಲಿಂಗೊಂಡು ಪೊಲ್ತೇನು ಅರ್ಜುನ ಅವತಾರ ತಾಲೊಂಡೆ ಬಲ ತಪ್ಪು ಕೇಳಿದ ದೀವಂಡೇನು ಬಲ ತಪ್ಪು ಕೇಳಿದ ದೀವೊಂದು ಪಂಡಿನಾಲಾಯ್ ದೊಂಡೆಡಾವಣ ಕದ್ರ ಮಂಜನಾಥ ಸಾನ್ನಿಧ್ಯ ಬಿಡೊಂಡೆ ಮೂಡಾಯ್ ಕುಡ್ಮೋಡಾವಂಡೆ ಮೂಡಾಯ್ ಕುಡ್ಮೋಡು ಕಲ್ಲು ಬಂಡೆಲೇನು ಪುಡತ್ತ ಬಾಡಿಯಾನು ನೇತ್ರಾವತಿ ಗಂಗೆಯನ್ನು ನಿರ್ಮಾಣ ಮಲ್ಕೊಂಡೆ ಕೊಂಡದು ಪೋಯಿನ ಶಿವಲಿಂಗೊಂಡು ನೇತ್ರಾವತಿ ಗಂಗೆಡು ಶುದ್ಧ ಮುದ್ರಿಕೆ ಮಲ್ತೊಂಡೆ ಶುದ್ಧ ಮುದ್ರಿಕೆ ಮಲ್ತೊಂದು ನನ್ನ ಮಾಮಲ್ಲ ವಂಚಿತ್ರ ಧರ್ಮಸ್ಥಳತ ಮಣ್ಣು ಹಿಡ್ಕೊಳೋದು ದಿಯಾನೆ ಅಪಗಂಡ ಸ್ಥಳಟು ಮಂಜನಾಥೆ ಗಿರಿಟ್ ಅಣ್ಣಪ್ಪೆ ಎಂದು ಬಂದ್ಕೊಂಡೆ ಮಂಜನಾಥನ ತಗ್ಗಡಿಗುಲ್ಲ ಉಂಡೆ ಜಾನ್ ಎತ್ತರದ ಗುಡ್ಡೆ ಹಿಡ್ಬೋದು ಕುಳ್ಳೊಂಡೆ ಗಿರಿಟ್ ಗುಲ್ಲ ಒಂದು ಬರ್ಪಂಚಿತ್ರ ಪಡ್ತಡು ಯಾನ ಕಟ್ಟುಬಿಡಿನ ಚಿತ್ರ ಸತ್ಯಲತ್ತು ಕಟ್ಟದ ನಿಕುಳು ರಾಜ್ಯಲಯನ್ನ ಸಂಸಾರಲ ಕಟ್ಟಿದ ರಾಜ್ಯ ಅಪಗಣ್ಣ ನನ್ನ ಮಾಮಲ್ಲ ವಂಚಿತ್ರ ಗಿರಿಟ್ಟು ಕುಲೊಂದು ಆ ಪಡ್ತು ಸಂದರ್ಭ ಪ್ರಕಾರವಾದ ಯಾನು ಕುಮಾರಸ್ವಾಮಿ ಕಾಳರ್ಕಾಯಿ ಅಕ್ಲೇನು ಮಾತಲೆತ್ತೊಂದು ಅಕ್ಲೆಗ್ಲ ಅವತ್ತೊಂದು ಸ್ಥಾನಮಾನ ಕೊರೊಂಡೆ ಪುರಪುಳ್ಳೆಪ್ಪಂಡೆ ಆ ಪಡ್ತು ಬೆರ್ಗಡೆಗೆ ಕೊರಿನ ಚಿತ್ರ ಭಾಷೆ ಧರ್ಮ ಕಡಿಮೆ ಪಗ ಧರ್ಮ ಅಧರ್ಮ ಪುಂಚಿತ್ರ ಬಿಡ್ತಡು ಮುಡಾಯ್ ಬಾಕಿಲ್ ಪರಿಬಾಕಿಲ್ ಜಪ್ಪಲ ಅಂದು ಪನ್ಪುಂಚಿತ್ರ ಭಾಷೆ ಕೊರಿಯಾನು ಆ ಪಡ್ತು ನಾನು ಈ ಸ್ಥಳತ್ತನ್ನ ಇಡೀಗ ಪಡಿ ಯಾನ್ಮಲ ರಾಜ್ಯ ತೂಪೆ ಎಂದು ಪನ್ಪುಂಚಿತ್ರ ಬಿಡ್ತಡು ನೆಲ್ಯಾಡಿ ಬೂಡಿ ಎಂಗೆ ಕಣ್ಣಿಗೆ ರಾಮಿ ಆದ ತೋಜು ನೆಲ್ಯಾಡಿ ಬೂಡಿದ ಮಣ್ಣಿತ್ತಂದ್ರೆ ಯಾವನು ಮಾಮಲ್ಲ ರಾಜ್ಯ ಬೋರ್ಡು ಪನ್ಪುಂಚಿತ್ರ ಬಿಡ್ತಡು ಬಟ್ಟೆಕಟ್ಟೆ ನರಸಿಂಹದೇವರ ಪಾದಪತ್ಯ ಆ ಬಿಡ್ತಡು ರಾಯರ ಚಾವಡಿಗೆ ಅಣ್ಣಯ್ಯನ ತಂಗಡಿಲ ಬೊಗ್ಗೊಂಡ ರಾಯರ ಕಲ್ಲುಟಿ ಬಂಜುರ್ಲಿ ಎಂದು ಪನ್ಪಂದು ನನ್ನ ರಾಯರ ಚಾವಡಿ ಇತ್ತನ್ನ ಮಾಮಲ್ಲ ಇಡೆಗೆ ಪಡಮ ಮಾಮಲ್ಲ ರಾಜ್ಯ ಬೋರ್ಡು ಪನ್ಪುಂಚಿತ್ರ ಬಿಡ್ತಡು ಮೂಡಾಯ್ ಕುಡ್ಮ ತಪ್ಪುನಾಗ ಪಡ್ಡಾಯ್ ಪೆರ್ರದ ಮಣ್ಣಿಗೆ ಬತ್ತೊಂಡೆ ಪಡ್ಡಾಯ್ ಪೆರ್ರದ ಮಣ್ಣಿಗೆ ಉಂತದು ತೂನಾಗ ಎಂಕ ತೋಜನು ಬೆಮ್ಮೆರುಲ್ಲ ಹಾಕಲ್ಲ ಪಾದ ಬತ್ತೊಂದು ಭಿನ್ನಾಯ ಮಲ್ಪುಂಚಿತ್ರ ಬಿಡ್ತಡು ಬೆಮ್ಮೆರುಲ್ಲ ಹಾಕಲು ಒಂಜಂಗ ಇದಾತು ಜಾಗನಿಕೊಂಡು ಅಂದಿರಿ ಆ ಪಡ್ತಡು ಬೆಮ್ಮೆರುಲ್ಲ ಹಾಕಲು ಕೊರಿನ ಚಿತ್ರ ಭಾಷೆದಾದ ಬಂಡ ಏರಾಯನೆ ಕಂಡೊಡೆ ಪೋಪಿನ ಏರಾಯನೆ ಪುನಿಯ ಪೋಪಿನ ಪನ್ಪುಂಚಿತ್ರ ಸೋದನ ದೆಪ್ಪುಂಚಿತ್ರ ಮಾಯ ಪೆರ್ರನ್ನು ದಾಲ ಪಟ್ಟುಡು ಈ ಆವಡೊಂದು ಪನ್ಪುಂಚಿತ್ರ ಭಾಷೆ ಕೊರಿಯದು ಆ ಪಡ್ತಡು ನನ್ನ ಮಾಮಲ್ಲ ರಾಜ್ಯ ಬೋರ್ಡೊಂದು ಪನ್ಪುಂಚಿತ್ರ ಕೊಡ್ತಡು ಕಬೆತ್ತಿ ಗುತ್ತದ ಮಣ್ಣಿಗೆ ಬತ್ತೊಂಡೆ ಕಬೆತ್ತಿ ಗುತ್ತದ ಪಂಜುರ್ಲಿಂದ ಬಂದ್ಪೌಂಡೆ ಕಬೆತ್ತಿ ಗುತ್ತದ ಮಣ್ಣು ತಪ್ಪನ ಕಟಾಲ್ತ ಮಣ್ಣಿಗೆ ಬತ್ತ ಕಟಾಲ್ತಾಯ ಪಂಜುರ್ಲಿಂದ ಬಂದ್ಪೌಂಡೆ ಗುಡ್ಡೆ ಕಲ್ಲು ಪಾಡ್ಪೌಂಡೆ ಬೊಟ್ಟು ಸಾನ ಇಲ್ಲಿ ಪದೋಲಿ ಪಾಡ್ಪೌಂದು ನನ್ನ ಮಾಮಲ್ಲ ರಾಜ್ಯ ಬೋರ್ಡೊಂದು ಪನ್ಪುಂಚಿತ್ರ ಪಡ್ತಡು ಸೋಮನಾಥ ದೇವರ ನಿರ್ಪದೋಜನೆಂಗೆ ಸೋಮನಾಥ ದೇವರನ ಪಾದ ಬತ್ತದ ಭಿನ್ನಾಯ ಮಲ್ಪುಂಚಿತ್ರ ಪಡ್ತಡು ಜುಮಾಜಿ ಬಂಟನ ಸಾರಥಿ ಮಲ್ತೊಂಡೆ ಮಹಾಗಣಪತಿ ದೇವರನ ಚಿತ್ತೊಂಡು ತಿಳ್ಕೊಂಡು ಗಂಡೋಟದ ಮಣ್ಣಿಗೆ ಬಲತಕಾರ ಉಂಗುಷ್ಟ ಊರೊಂಡ್ಯಾರು ಗಂಡೋಟದ ಮಣ್ಣಿಡು ಪಾಪದ ಕುಟುಂಬ ನಿಕುಲು ಕುಲಕೋಟಿ ಕುಟುಂಬ ಆಣತ ಹಿಡಿದು ಬತ್ತಿನ ಪೊಣ್ಣ ಮುತ್ತೇಸರ ಮುಟ್ಟು
ದತ್ತ ಬಲತು ಅಂತ ಒಂದು ಸಂಸಾರಕ್ಕೂ ಆ ಕಾಲಡು ಕೊರಿಂಚಿತ್ರ ಭಾಷೆಯನ್ನು ಆ ಭಾಷೆದ ಪ್ರಕಾರ ಇನಿತಾತಿದ್ರಕ್ಕೂ ದಾದನ ಎಂಕ್ ಭಾಗ್ಯತ್ನ ಅವತ್ತಂದೆ ನಿಖಿಲೆಗೆ ಪುಣ್ಯತ್ನ ಕರಿಕಾಲುಂಚೇನು ನಿಖಲು ಸಾವಿರಾರು ಭಕ್ತರು ಕೂಡ ಒಂದು ಅನ್ನದಾನ ಪಟ್ಟದು ಪುಣ್ಯದಾನ ಪಡೆಯೊಂದು ಬತ್ತಲ ಕಾರಣ ಆ ಪೊರ್ತು ಸಂದರ್ಭ ಪ್ರಕಾರ ನಿಖಿಲೆಗೂ ಕೊರಿಂಚಿತ್ರ ಎನ್ನ ಭಾಷೆ ಆ ಭಾಷೆದ ಪ್ರಕಾರ ಈ ಕಾರಣ ಬತ್ತನ ಮೇಲ್ಕಾಣಂತ ಸಾವಿರಾರು ಭಕ್ತರನ್ನು ಕಾಪಾಡುವ ಪಂಚಿತ್ರ ಭಾಷೆ ಕೊಡುತ್ತೆ ಇನಿತಾತಿದ್ರಕ್ಕೂ ಕೇಂದ್ರ ವೇಳೆ ಮಲ್ಪಿನ ಚಿತ್ರ ದಿನಮೂರ್ತಡು ಕರಿನ ಕಾಲದ ದಿನಮೂರ್ತೊಡೆ ಇನಿತಾತಿದ್ರಕ್ಕೂ ಎಂಕಲ ಸತ್ಯ ದೇವತೆಗಳ ಅವತ್ತಂದು ನಾಗಬೆಮ್ಮೆರೆಗಳ ಪರಿವಾರ ಸತ್ಯಲ ಜುಮಾದಿಗಳ ಈ ಮನಡು ಸೇವಕರು ಪಂಚಿತ್ರ ಅಪೇಕ್ಷ ನಿಖಲ ಆ ಎನ್ನ ಭಾಷೆಯನ್ನು ಉಲ್ಲಂಘನೆ ಮಲ್ಪಂದು ಇನಿತಾತಿದ್ರಕ್ಕೂ ಕೇಂದ್ರ ಚಿತ್ರ ವೇಳೆಯೋಡು ದಿನಮೂರ್ಕಾರ್ದು ಬರ್ತದೆ ಕೈತಬಗರ ಭಾಷೆ ಕಣ್ಣ ಸೊನ್ನೆನು ಅಗ್ಗಿದ ಆವರಣ ಪೋಂದು ಆ ಪೊರ್ತಡು ನಿಖಲೆ ಎದ ತಟ್ಟದ ಭಾಷೆ ಕೊರಿಗೆ ಈರು ಪೋಡು ಬಿಡ್ತೆ ಕುಡನೀರು ಪೋಡು ಬರ್ತೆ ಎಂದು ಪಂಚಿತ್ರ ನಿಖಲ ಮಾನವ ಜನ್ಮಗಿಂಚ ಬಾಲ್ಯ ಯೌವನ ಮಪ್ಪೊಂದು ಪಂಚಿತ್ರ ಉಂಡ ಅವೇ ಪ್ರಕಾರ ಇಂಕ್ಲೆಗಳ ದೈವಲೆಗಳ ಉಂಡು ಒಂದು ಪಂಚಿತ್ರ ತೀರ್ಮಾನ ಒಂದು ವಾರ ಬಾಲ್ಯ ಪ್ರಾಯಡು ಕೈತಬಗರ ಭಾಷೆಡು ಬತ್ತೊಂಡೆ ಇರುವಾರನು ನಡುಯೌವನ ಪ್ರಾಯನ್ನ ಬಡಕಾಯ ರಾಜ್ಯದ ಕಟ್ಟು ತೆನ್ಕಾಯ ರಾಜ್ಯದ ಹುಟ್ಟುನು ಯಾನ್ ಸಾಂಗ್ಯ ಮಲ್ಪ ಒಂದು ಎನ್ನ ನಡುಯೌವನ ಪ್ರಾಯಡು ದುಂಬುದಕ್ಲೆಗೆ ದುಂಬು ಬಿರಾವುದಕ್ಲೆಗೆ ಬಿರಾವು ಕಣ್ಣು ಚಿತ್ರ ಮಾನ ಮರ್ಯಾದೆ ಸಂದಾಯ್ತ ಮಲ್ಪಲೆ ಕಾಣ ಆ ಪೊರ್ತು ಸಂದರ್ಭ ಪ್ರಕಾರವಾದ ನಿಖಲೆಗೆ ಕೊರಿಂಚಿತ್ರ ಭಾಷೆ ಪಂದಿನಾಲಯ ದೊಂಡೆಗಳನ್ನು ಅನಿ ಕುಡಿದು ಆಯ್ತಾ ತಿರಿ ಕುಡಿದು ಸಿಂಗಾರ ಅಂಗಾಂಗವು ಚಿನ್ನಾಭರಣವನ್ನು ಧಾರಣ ಮಲ್ತೊಂದು ಮುಂದೋಡ್ದು ಮಿಕ್ಕ ರುಂಡನ್ನು ಏರೊಂದು ಎನ್ನ ಮೂಜಿ ಸುತ್ತದ ಬಲಿ ಸಾಂಗ್ಯ ಮಲ್ಪ ಅಂತ ಎಂಚ ಚಿತ್ವಾಲಯ ಗಂಡೋಟದ ಸಂಸಾರ ಸಮಸ್ತ ಸರ್ವೆಯಲ್ಲನ್ನು ಯಾನು ಒಂದು ವಿಧತ್ತ ಮಾಯ ಮುತ್ತಾರಡು ಭಕ್ತನ ಚಿತ್ರಗಳಿಗೆ ವಿಷನ ಅಮೂರ್ತನ ಪಾಪನ ಪುಣ್ಯನ ಮಿತ್ತುಕೊಲ್ಪ ತಿರ್ತದಂತ ಪೂರ ಆದ್ಬೋ ಅಪೂರ ಆದ್ಬೋ ನಿಖಲೆ ಒಂದು ಸಾಧಿ ಎನ ದೈವಾದಿನ ಒಂದು ಸಾಧಿ ಆದ ಪಂಚಿತ್ರ ಎರಡು ಕಾಲದ ಮದಿಪನ ಮತ್ತಿಸ್ಕೊಳ್ಯ ಎಂಕುಲ್ಗಾಲ ಮಾಯರಸ್ತು ಎಂಕುಲು ಎಂಚಕ್ಕೆ ಎಣ್ಣಗ ಉಪ್ಪು ಗುಳಿ ತಿಂಪಿನ ಮಾನವೇರಿ ಬಂಜಿರಿ ಜನನಾದ ಮರಣ ಅಂದಂಗೆ ಅವೇನಿ ಎಂಕಲ್ಲ ಇಂಚಿನ ಒಜ್ಜಿನ ಕಾಯದ ನಿಗಳು ತೊಟ್ಟು ಎಂಕಲ್ಲ ಕೇಮರತ್ತ ಎಂಕುಲಕ್ಕೆ ದಾರ ಉತ್ತರ ಬರುದು ಎನ್ನ ಗಂಡೋಟದ ಸಂಸಾರ ಸಮಸ್ತ ಸರ್ವೆಯಲ್ಲಂದು ಸಿಕ್ಕಲ್ಲ ಸ್ವಾಮೀವರಾಮೂರ್ತಿ ವಿನಿತಾತಿ ದಿನಕ್ಕೂ ಒಂಜಿ ವಿಧತ್ತ ಮಾಯ ಮುತ್ತಾರಡು ಬತ್ತೊಂಡ ವಿಷಾಮೂರ್ತದ ಪಾಲನಾಜತ್ತೊಂಡ ಎಂಕೆಲೆಗೆ ಪಣಿಯರ ಸಾಧ್ಯ ಅಪಗಂಡ ಗಂಡೊಟ್ಟದ ಸಂಸಾರ ಸಮಸ್ತ ಸರ್ವೆಲ್ಲನ್ನು ಉಂಡಾಯನ ದೈವಗೂ ಕೊಂಡಾಟದ ಮದಿಪು ಸ್ವಾಮಿಯನ್ನ ಪಂಜುರ್ಲೆ ಎಂಕೆಲ ಪೂರ ಹಿರಿಯರಿಗಿಲ್ಲ ವಿಷಾಮೂರ್ತದ ಪಾಲನ ಅಜಪೆರ ಅಸಾಧ್ಯವಾದಿತ್ತು ಅಪಗಂಡ ಎಂಕುಲು ಕಿರಿಯಾಕುಲು ಎಂಕಲೆಗೆ ವಿಷಾಮೂರ್ತದ ಪಾಲನ ಅಜಪೆರ ಅಸಾಧ್ಯವಾದುಂಡು ಅಪಗಂಡ ನಾಗಗೆ ನಾಗಮಂಡಲ ಬ್ರಹ್ಮಗೆ ಬ್ರಹ್ಮಮಂಡಲ ಅವತ್ತಂದ ನಮ್ಮ ರಾಜೋಡು ಸೋಮನಾಥ ದೇವರಿಗೆ ಕೊಡಿ ಹಿಡಿದು ಒಂಬ ಸುತ್ತುದ ಬಲಿ ಕಟ್ಟೆ ಪೂಜೆ ರಥೋತ್ಸವ ಪಂಚಿತ್ರ ತೀರ್ಮಾನ ಇನಿತಾತಿದ್ರಕ್ಕೂ ಗಂಡೋಟದ ಮನ್ನಡು ಪುಣ್ಯತ್ತನ್ ಚಿತ್ರ ಮನ್ನಡು ಇಡೀ ಕುಲ ಕೋಟಿ ಕುಟುಂಬ ನಿಕುಲು ಸೇರೊಣ್ಣಿ ಮಾಯಲೇನು ಉಂಡು ಮಲ್ತದು ನ್ಯಾಯನು ಕೇಳೋಡು ಪಂಚಿತ್ರ ತೀರ್ಮಾನ ನಿಕುಲು ಮಲ್ತದು ಕಾಯಿನ ದುಂಬು ಬೀಜುನ ಗಾಲಿ ರಡ್ಡತ್ತಂದೆ ಮೂಜೆಯನ್ನು ಪಲಿಪೆರೆ ಬುಟ್ಟಿಗೆ ಇಡೀ ಕುಲ ಕೋಟಿ ಕುಟುಂಬನು ಎರ್ತದ ಬಾಳ್ಡು ಅಂತ ಒಂದು ಅಪಗಂಡ ಕಾಲ ಆಗಬೋಗ ಓಮನೇಮ ಪಂಚಪರ್ವರಣೆ ನಿಕ್ಕಿಲ್ಲಕಂತನ ಪುಣ್ಯತ್ತಿನ ಚಿತ್ತಿ ನಿರ್ಮಾಣ್ಯರ ಕೈಟ್ ಹಲವಾರು ತಿಕ್ಕಡಿ ಕೆಲವಾರು ಪುಂಚಲ ನಿರ್ಮಾಣ ಮಲ್ಪ ಒಂದು ಪುಂಚ ಪದ್ನಾಜ ಅಂಡಲ ಮಾಶೇಷಯಾನ ಒರಿಯನ್ನು ಪಂಪ ಒಂದು ವೈದ್ಯ ಚಿತ್ರ ಅಪಗಂಡ ಇನಿತಾತದ್ರಕ್ಕೂ ಗಂಡೋಡ್ತ ಮನ್ನಡಿ ಇಡೀ ಕುಲ ಕೋಟಿ ಕುಟುಂಬನು ಏಕಾರಾಶಿ ಮಲ್ಪ ಒಂದು ಆ ಒಂಜಿ ಕೊಪ್ಪಾರಿಗೆ ತೆಲ್ಲಿಯ ಗಂಜ ಪರ್ಪ ಒಂದು ಚಿತ್ರ ಕಾಲ ಸಂದರ್ಭ ಅಪಗಂಡ ಗಂಡೋಡ್ತ ಕುಲ ಕೋಟಿ ಕುಟುಂಬ ಕೂಟ್ನಾಗ ಏಕಾರಾಶಿ ಅಗಪುನಗ ಪಂಚಾಪಾಲ ಆ ಪುಂಚಿತ್ರ ಕಾಲ ಸಂದರ್ಭ ಅಪಗಂಡ ಇನಿತಾತಿದ್ರಕ್ಕೂ ನಮ್ಮ ತುಳುವನಾಡು ಪರಶುರಾಮ ಸಿಟ್ಟಿಡು ನಮ್ಮ ತುಳು ಕಟ್ಟಿಡು ಬತ್ತಿ ಬಿನ್ನಾಗು ಸುರುವಣಸು ಇತ್ತನಕಲೆಗೆ ಬೊಕ್ಕವಣಸು ಎಂದು ಪಂಚಿತ್ರ ತೀರ್ಮಾನ ಅಪಗಂಡ ದುಂಬು ದಕ್ಲೆಗೆ ದುಂಬು ಪಿರಾವು ದಕ್ಲೆಗೆ ಪಿರಾವು ಸಣ್ಣುನ್ ಚಿತ್ರ ಮಾನ ಮರ್ಯಾದೆ ಸಂದಾಯ್ತ ಮಲ್ತೊಂದಾನೆ ನಿಕುಲು ಬೊದ್ದೆರು ದುಂಬರುಡು ನಿಖಿಲೆಗೆ ಸುರುತ್ತ ಮರ್ಯಾದೆ ಕಟ್ಟದ ದೈವಾದಿನ ಕಟ್ಟದ ಗಂಡೋಟದ ಮಣ್ಣು ಅಪಗಂಡ ಕಟ್ಟನ ತಂಟದ ಬೋಪುನ್ ಚಿತ್ರ ಮಾಯಲಯನ ನಿಖಿಲೆಗೆ ಉಪ್ಪು ಮನಸ್ಸಿಡು ಓವು ಅವು ಎಂಕಲ ಅನ್ನಪ್ಪನತ್ತ ಏಪಲ ದೆತ್ತೊಂದು ಅಂಡಲ ಅವು ದುಂಬು ದಕ್ಲೆಗೆ ದುಂಬೆ ಪಿರಾವು ದಕ್ಲೆಗೆ ಪಿರಾವೆ അവിടെ ചിറ്റാലയ
ಮಾಮಲ್ಲ ವಾಂಚಿತ್ರ ಪವಿತ್ರ ವಾಂಚಿತ್ರ ಮನ್ನಡು ಜನಲ ಕಂತಿನ ಸತ್ಯ ಆ ಮನ್ನಡು ಅವತ್ತಂದ ಮಾಮಲ್ಲ ವಾಂಚಿತ್ರ ಆಂಕಾರಡು ಮೇರೆ ಒಂದು ಬರ್ಪಂಚಿತ್ರ ದೈವ ಕಾಂತಿ ಅರ್ಜು ಮಾದಿ ಮಲ್ಲ ಆಮನ ನಿಕಲ ಕುಟುಂಬಾಧಿಕಾರು ಅವತ್ತಂದ ಸತ್ಯ ಕಲ್ಲುಂಡಿ ಪಂಜುರ್ಲ ಅಕುಲ್ ಮಲ್ಲೆ ಅಪಗಂಡ ಆಮನ್ನಗೆ ಬೆರಿಪಾಡು ಉಂಡಾರು ಅವತ್ತಂದ ನಿತ್ಯ ಕರ್ಮ ಇರ್ನ ಪೂಜೆ ಪುರಸ್ಕಾರ ಮಲ್ತೊಂದು ಆಮನ್ನಡೆ ಇರ್ನ ನಿತ್ಯ ಮಣ ದೇವರಿಗೆ ಅಡ್ಡಪ್ಪ ಬುರೊಂದು ಗಂಡೋಟದ ಮಣ್ಣಿಗೆ ಬಂಜಿ ಪಾಡ್ದು ಪೊಗ್ಗೊಂಡಾರೆ ಅಪಗಂಡ ಆಮನ್ನಡೆ ಎಂಕಲ ಸತ್ಯೊಲ ಬೇತತ್ತಿ ಎಂಕಲ ಕುಟುಂಬಾಧಿಕಾರದ ಗಂಡೋಟದ ಮನ್ನಡಿ ಅಣ್ಣಪ್ಪೆ ಬೇತತ್ತು ಪಂಚಿತ್ರ ಪರಿಭೇದ ಜೀವನಂದ ಈ ಮನ್ನಡಿ ಮಾಮಲ್ಲ ವಂಚಿತ್ರ ಭಕ್ತಿನ ಬತ್ತವ ಬರ್ತಾರೆ ಅಪಗಂಡ ಸ್ವಾಮಿ ಅಣ್ಣಪ್ಪ ಎಂಕಲಿಗೆ ಪೆದ್ದಪ್ಪೆ ಒರ್ತಿ ಅಂಡಲ್ಲ ತಾಂಕಂಡ ತಮ್ಮಳಿಗೆ ಸರಿ ಸಮಾನ ವಂಚಿತ್ರ ಸತ್ಯಗೆ ಕುಲ ಎಂಕಿಲ ಕೈಪುಡ ಪಂಚಿತ್ರ ಆತ್ಮವಿಶ್ವಾಸ ನಿಖಂಡತ್ತಲ್ಲ ಖಂಡಿತವಾದ ಇನಿತಾತಿದ್ರಕ್ಕೂ ಸಂತಾರಣ ಯಾನು ಕೊರ್ಪುನಿ ಬೇತ ದಾಲತ್ತು ನಿಖಲಿಗೆ ಬಟ್ಟಾಲ್ದ ಗಂಧ ಆ ಬಟ್ಟಾಲ್ದ ಗಂಧ ಬಾಡಿ ಎರಡ ಮುಂಡೋಗು ನಿಖಿಲ ಮಾಜಿದು ಬೋವು ಅವತ್ತನ್ನ ಇನಿತಾತಿದ್ರಕ್ಕೂ ಯಾನು ಕೊರ್ಪಂಚಿತ್ರ ಪಿಂಗಾಡ್ದ ಪುಟ್ಪ ಅವು ಬಾಡ್ದು ಬೋವು ಇನ್ನು ಎನ್ನ ಮದಿಪು ಸದಾ ಪಡ್ತು ಬಾಡು ನಲತ್ತು ಮಾಜು ನಲತ್ತು ಸ್ವಾಮಿ ಅನ್ನಪ್ಪ ಎಂಕಲ ಮಾನ ಎಂಕಲೆಗೆ ಪ್ರಾಣ ಮಲ್ಲತ್ತಿ ಎಂಕಲೆಗೆ ಮಾನ ಮಲ್ಲ ಅವಿನ ಒರ್ತುಕೋರ್ಲ ಪಂಚಿತ್ರ ನಿಖಲ ಭಕ್ತಿ ಮಲ್ತೊಂಡ ಖಂಡಿತವಾದ ಮಾನೊನ್ನ ಪ್ರಾಣೊನ್ನ ಸಂರಕ್ಷಣೆ ಮಲ್ತೊಂದು ನಿಖುಲು ಬೋಯಿನಲ್ಪ ಬತ್ತನಲ್ಪ ಸುಖಮುಖತ್ತ ಸಾಧಿನೋದಗ ಅದು ಕೊಡ್ದು ಅವತ್ತನ್ನೇ ನಿಖುಲು ಮಲ್ಪಂಚಿತ್ರ ಉದ್ಯೋಗದ ಸ್ಥಾನ ಧೈರ್ಯದ ಭಾಷೆ ಅಪಗಂಡ ಈ ಕಾರಣ ಬತ್ತನ ಮೇಲ್ ಕಾರಂತ ಭಕ್ತಿತ್ತನ ಸಂಸಾರ ನಿಖುಲು ಶಕ್ತಿತ್ತನ ದೈವಯಾನ ಮೇಲ್ ಕಾರಂತ ಔಸತ್ರ ಆತ ಕಾರಂತ ನಿಖಿಲ ಮಾನೊನ್ನ ಪ್ರಾಣೊನ್ನ ಸಂರಕ್ಷಣೆ ಮಲ್ತೋದು ಅವತ್ತಂದು ನಿಖುಲ್ ಮಲ್ಪಂಚಿತ್ರ ಉದ್ಯೋಗದ ಸ್ಥಾನ ಜಯ ಅಪಜಯ ಆ ಅಪಜಯತ ಸಾಧಿತ್ತನ್ನ ದೆತ್ತಕಲೆಯದು ಕೊಡುದು ಜಯ ಸಾರಿತ್ತದ ಸಾಧಿಂತೋಜ ಅದು ಕೊಡುದು ಕೋಡೆಗೆಂಚ ಮುಂಡ ಒರಿಪಾದ ಗಂಧ ಬಡಪದನ ಅವೇ ಪ್ರಕಾರ ನನದು ಮುಗಲ ನೆಂತಿ ಕಾರ್ಯ ನೆನಪಾಂದಿ ಕಾರ್ಯ ಜಯ ಸಾರಿತ್ಯ ಮಲ್ಪಾದ ಕೊಡುದು ತಮ್ಮಲಿಗೆ ಸರಿಸಮಾನ ವಂಚಿತ್ರ ಸತ್ಯ 16 ವರ್ಷದ ಔಷನು ಪಾಡ್ರಲ್ಲ 16 ವರ್ಷದ ಔಷನು ಎಲ್ಲೇ ಮಲ್ಪೇರ ತಕ್ಕ ವಂಚಿತ್ರ ಸತ್ಯ ಕಾಪಾಡೊಂದಿಲ್ಲೆಗೆ ಅನ್ನಪ್ಪೆ ಬಂಪಾದ್ರು